ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲಾ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿತ ವ್ಲೋಗ್ಡ್ ಯಾನು ಕೆಲವೊಂಜಿ ಟಿಪ್ಸ್ನ ನಿಕ್ಲೆಗ್ ಪನೊಂದುಲ್ಲೆ. ಎಲ್ಯ ಎಲ್ಯ ಟಿಪ್ಸ್ ಆಂಡಲ ಮಸ್ತ್ ಯೂಸ್ಫುಲ್ ಆದುಂಡು. ಈ ಟಿಪ್ಸ್ ನಿಕಲ್ ಒರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ಲ ಖುಷಿ ಆಪುಂಡು. ಅಂಚೆನೆ ಎನ್ನ ವ್ಲೋಗ್ನು ಫಸ್ಟ್ ತೂಪುನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ಲೆ. ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ್ ತಿಕ್ಕುಂಡು. ಅಪಗನೆ ಯಾನ್ ಪಾಡ್ನ ವೀಡಿಯೋನ್ ತೂಯರೆ ಆಪುಂಡು. ವೀಡಿಯೋನು ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ. ಇತ್ತೆ ಎಂಕುಲು ಫಸ್ಟ್ ದ ಟಿಪ್ಪನ್ ತೂಕ ಬಲೆ. ಇತ್ತೆ ಎಂಕುಲು ಫಸ್ಟ್ ದ ಟಿಪ್ಪನ್ ತೂಕ. ಇತ್ತೆ ಬಟಾಣಿದ ಸೀಸನ್, ಪಜ್ಜಿ ಬಟಾಣಿ. ಉಂದೇನು ಎಂಕುಲು ಕಂತುದು ಸ್ಟೋರ್ ಮಲ್ತೀಪ. ತುಲೆ, ಇತ್ತೆ ಯಾನ್ ಬಿತ್ತು ಕನಿದೆ. ಅವೆನ್ ಬುಡ್ಪಾದ್, ಪೂರೆನ್ಲ ಬುಡ್ಪಾದ್ ಒಂಜಿ ಬಾಜನಡ್ ಪಾಡೊಡು. ಉಂದೆನ್ ಫ್ರಿಜ್ ದೀಂಡ, ಫ್ರಿಜ್ ಪಂಡ ಫ್ರೀಸರ್ ದೀಂಡ ದಾಲ ಆಪುಜಿ. ಒಂಜಿ ಮೂಜಿ ನಾಲ್ ತಿಂಗೊಲು ಉಂದೆನ್ ಯೂಸ್ ಮಲ್ಪೊಲಿ. ಬೊಕ ಒಂಜಿ ವರ್ಷ ಮುಟ್ಟ ಯೂಸ್ ಮಲ್ಪೊಡಾಂಡ ಬೇತೆ ಪ್ರೊಸೀಜರ್ ಉಂಡು ಐಕ್. ಅವೆನ್ ಯಾನ್ ಕುಡೊಂದ್ಸರಿ ತೂಪಾವೆ ನಿಕ್ಲೆಗ್. ಇತ್ತೆ ಉಂದೆನ್ ಎಂಕುಲು 3 ತಿಂಗೊಲು ಪೂರ ಇಂಚೆನೆ ಯೂಸ್ ಮಲ್ಪೊಲಿ. ಐಕ್ ತೂಲೆ, ಬಿಸ್ಲೇರಿ ಬಾಟಲ್ ಪೂರ ಬರ್ಪುಂಡು ತೂಲೆ, ಅವೆನ್ ಪೂರ ದಕ್ಕುವರ್. ಐಡ್ದ್ ಇಂಚ ಮಲ್ತೂಲೆ, ಒಂಜಿ ಯೂಸ್ ಆಪುಂಡು. ಬಟಾಣಿನ್ ಪೂರ ಐತ ಉಲಾಯಿ ಪಾಡ್ದ್ ಫ್ರೀಸರ್ಡ್ ದೀವೊಡು. ನಿಕ್ಲೆ ಬೋಡಾನಗ ಅವೆನ್ ನೀರ್ಡ್ ದೀಂಡಾಂಡ್, ಚೌಲ್ ನೀರ್ಡ್ ಬುಡ್ಪುಂಡು. ಬೊಕ ಆರಾಮಡೆ ದೆಪ್ಪೊಲಿ. ಉಂದೆನ್ ಫ್ರೆಶ್ಲ ಉಪ್ಪುಂಡು, ಬೊಕ ರಪ್ಪ ದೆಪ್ಪೆರೆ ಆಪುಂಡು. ಅಂಚ ಈ ಟಿಪ್ಸ್ನ್ಲ ನಿಕುಲು ಒರ ಯೂಸ್ ಮಲ್ತೂಲೆ, ನಿಕ್ಲೆಗ್ ಯೂಸ್ ಆಪುಂಡು ಉಂದು. ಒಂಜಿ ಬಾಕ್ಸ್ ಪೂರ ಪಾಡ್ದ್ ದೀವೊಲಿ. ನೆಟ್ ಪಂಡ ಆರಾಮಡ್ ಉಪ್ಪುಂಡು, ಎಂಚಲ ದಕ್ಕುನು ಬಾಟ್ಲಿ ತೂಲೆ. ಅಂಚಾದ್ ಈ ಟಿಪ್ಸ್ನೊರ ಟ್ರೈ ಮಲ್ಪುಲೆ, ನಿಕ್ಲೆ ಖುಷಿ ಆಪುಂಡು. ಇತ್ತೆ ಸೆಕೆಂಡ್ ಟಿಪ್ಸ್ ತೂಕ ಬಲೆ. ಉಂತುಲೆ, ಮಂಜಲ್ ಎನ್ನ ಪಾಟ್ ಆತೀನಿ. ಪಾಟ್ ಪಂಡ ಪಾಟ್ ಪುಡಾಂಡ್. ಅಂಚಾದ್ ಯಾನ್ ಪೂರ ಮಂಜಲ್ನ್ ದೆತ್ತ್‌ದ್ ದೆಕ್ಕ್‌ದ್ ದೀದಿತ್ತೆ. ಅವೆನ್ ತೂಲೆ, ಕ್ಯಾರೆಟ್ ಪೂರ ನಿಕುಲು ಕ್ರೇಪ್ ಮಲ್ಪೊರತ, ಐಟೇ ಮಲ್ತ್ಂಡ ಆಂಡ್. ಇಂಚ ಮಲ್ತ್‌ದ್ ದೀವೊಡು. ಬೇಯ್ಪಾವೊಡು ಪಂಡ್ ದಾಲ ಇಜ್ಜಿ, ಪಜ್ಜಿನೇ ನಿಕುಲು ತುರಿಂಡ ಆಂಡ್. ತೂಲೆ, ಯಾನ್ ತುರಿ ದೀತೆ ಮೂಲು. ಉಂದೆನ್ ಇತ್ತೆ ನುಂಗೋಡು ಪಂಡ ದೊಂಬುಗು ದೀವೊಡು. ಎಡ್ಡೆ ನುಂಗೋಡು ಮಾತ್ರೆ. ಇಜ್ಜಿಂಡ ನಿಕುಲು ಉಂದೆನ್ ಬೇಯ್ಪಾವೊಡು ಪಂಡ ಕಂಡೆನೆ ಬೇಯ್ಪಾದ್ ಬೊಕ್ಕ ಪೊಡಿ ಮಲ್ಪೊಡು. ಯಾನ್ ಅಂಚ ಕಷ್ಟ ಆಪುಂಡು, ಐಕ್ ಬಾಜನ ಪೂರ ಕಪ್ಪಾಪುಂಡು, ಇಂಚ ಮಲ್ತ್‌ದೆ. ಬೇಯ್ಪಾದಿಜಿ, ಖಾಲಿ ಪಜ್ಜಿನೇ ತುರಿದು ಅವೆನ್ ನೋ ದೊಂಬುಡು ದೀತೀನಿ. ತೂಲೆ, ನುಂಗುದು ಎಂಚ ಆತುಂಡಂದು. ಎಡ್ಡೆ ಕಮ್ಮೆನೆಲ್ಲ ಬರೋಂತುಂಡು. ಇತ್ತೆ ಉಂದೆನ್ ಮಿಕ್ಸಿಡ್ ಪಾಡೊಡು. ಇಂಚೆಲ ಯೂಸ್ ಮಲ್ಪೊಲಿ, ಯಾನ್ ಒಂಚೂರು ಮಿಕ್ಸಿಡ್ ಪಾಡುವೆ. ತೂಲೆ, ಪಾಡ್ದೆ ಯಾನ್. ಅವೆನ್ ಎಡ್ಡೆ ಪೊಡಿ ಮಲ್ಪುಲೆ. ಎಡ್ಡೆ ಪೊಡಿ ಆಂಡ್. ನಿಕ್ಲೆಗ್ ಆರಾಮಡೆ ಉಂದೆನ್ ಇಲ್ಲಡ್ ಯೂಸ್ ಮಲ್ಪೊಲಿ. ಜಾಗಲ ಬೊಡ್ಚಿ, ಒಂಜಿ ಪಾಟುಡ್ ಪಾಡ್ಲೆ ಯಾವು. ಎನ್ನ ಉಂದು ಒಂಜಿ ಪಾಟೆಡ್ ಆತಿನ ಮಾತ್ರೆ. ಈ ಟಿಪ್ಸ್ನ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಖಂಡಿತವಾದ್ಲ ಉಂದು ಇಷ್ಟ ಆಪುಂಡು. ಉಂದೆನ್ ತೂನಗ ಎಂಕ್ಲೆಗ್ಲ ಖುಷಿ ಆಪುಂಡು, ಎಂಕ್ಲೆ ಮಲ್ತಿದ್ದೀನಿ ಅಂದ್. ಬೊಕ ಕಮ್ಮೆನಲ ಇಡೀ ಇಲ್ಲ್ ಬರೊಂದುಂಡು. ನಿಕ್ಲು ಒರ ಉಂದೆನ್ ಮಲ್ತೂಲೆ. ಒಂಜೇ ಒಂಜಿ ಪಾಟುಡ್ ಪಾಡ್ ತೂಲೆ. ನಿಕ್ಲೆಗ್ ಈರೆಲ ಯೂಸ್ ಆಪುಂಡು, ಅಂಚೆನೆ ಪೊಡಿಲ ಯೂಸ್ ಆಪುಂಡು. ತೂಲೆ, ಯಾನ್ ಬಾಟಲ್ ಪಾಡ್ ದೀತೆ, ಉಂದೆನೆ ಯೂಸ್ ಮಲ್ಪುವೆ. ಇತ್ತೆ ನೆಕ್ಸ್ಟ್ ಟಿಪ್ ತೂಕ. ಇತ್ತೆ ಆರೆಂಜ್ದ ಸೀಸನ್. ತೂಲೆ, ಕಮ್ಮಿಗ್ ತಿಕ್ಕುಂಡು. ಎಂಕ್ ಒಂಜಿ 80 ರೂಪಾಯಿ ತಿಕ್ಕುಂಡು. ನಿಕ್ಲೆಗ್ ಏತ್ ರೂಪಾಯಿ ತಿಕ್ಕುಂಡು ಪನ್ಲೆ. ಪೂರೆರ್ಲ ಕನಪೆರಿತ್ತೆ. ತೂಲೆ, ಯಾನ್ ಅವೆನ್ ಕಟ್ ಮಲ್ತ್ ದೀಪೆ. ಪಂಡ ಜ್ಯೂಸ್ ಮಲ್ಪೊಡು ಎಂಕಿತ್ತೆ. ಎನಡ ಜ್ಯೂಸರ್ ಇಜ್ಜಿ, ಮಿಕ್ಸಡ್ ಪಾಡುಜಿ. ಯಾನ್ ಒವೆನ್ಲ ಯೂಸ್ ಮಲ್ಪುಜಿ. ಎಂಚ ಜ್ಯೂಸ್ ಮಲ್ಪುವೆ ಅಂದ್ ತೂಪಾವೊಂದುಲ್ಲೆ ನಿಕ್ಲೆಗ್. ಬಿನ್ನೆರ್ ಪೂರ ಪತ್ತ್ಂಡ ಅರ್ಜೆಂಟ್ಗ್ ಜ್ಯೂಸ್ ಆವೊಡು ಪಂಡ ಇಂಚ ಮಲ್ಪುಲೆ. ಪೂರೆನ್ಲ ತೂಲೆ, ಮೂಲು ಕಟ್ ಮಲ್ತ್‌ದ್ ಆತುಂಡು. ಇತ್ತೆ ಯಾನ್ ಇತ್ತೆ ಜ್ಯೂಸ್ ಮಲ್ಪುನ ಎಂಚ ಪಂಡ, ತೂಲೆ, ಇಂಚಿಂದ ಎಲ್ಯ ಬಾಟಲ್ ತಿಕ್ಕುಂಡು ಜ್ಯೂಸ್ದ ಪೂರ. ಐಟ್ ಯಾನ್ ಜ್ಯೂಸ್ ಮಲ್ತ್ ತೂಪಾವೆ. ತೂಲೆ, ಏತ್ ಈಸಿ ಜ್ಯೂಸ್ ಮಲ್ಪೊಲಿ ಪಂಡ. ನಿಕುಲು ಒರ ಉಂದೆನ್ ಟ್ರೈ ಮಲ್ತೂಲೆ, ನಿಕ್ಲೆಗ್ ಖಂಡಿತವಾದ್ಲ ಖುಷಿ ಆಪುಂಡು. ಇಲ್ಲಡ್ ನಿಕ್ಲೆಗ್ ಇಜ್ಜಿಂಡ ಬಿನ್ನೆರ್ ಬತ್ತ್ಂಡ ರಪ್ಪ ಅಂದ್ ಜ್ಯೂಸ್ ಆಪುಂಡು. ತೂಲೆ, ಎಂಚ ಜ್ಯೂಸ್ ಬರ್ಪುಂಡು ಪಂಡ. ಒರ ಟ್ರೈ ಮಲ್ತೂಲೆ. ಅಂಚೆನೆ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ. ಎಂಕಂತೂ ನಿಕಲ್ನ ಕಮೆಂಟ್ ತೂದು ಖುಷಿ ಆಪುಂಡು. ಯಾನ್ ಪೂರ ಜ್ಯೂಸ್ ಮಲ್ತು ನಿಕ್ಲೆಗ್ ತೂಪಾವೆ. ಚೋಲಿಲ್ನ ತೂಲೆ, ಒಂಚೂರ್ಲ ಇಜ್ಜಿ, ಅಂಚ ಜ್ಯೂಸ್ ಆಪುಂಡು. ಪೂರ ಎನ್ನ ಜ್ಯೂಸ್ ಆಂಡಿತ್ತೆ. ತೂಲೆ, ಐತ ಬಿತ್ತು ಪೂರ ಉಂಡು. ಅವೆನ್ ಗಾಲ್ಸಾವೊಲಿ ನಿಕುಲು. ಇಜ್ಜಿಂಡ ಅಂಚೆನೆ ಬಿತ್ತು ಪೂರ ದೆತ್ತ್‌ದ್ ಪರ್ಪರಾಂಡ ಪರೊಲಿ. ಯಾನ್ ಪೂರೆನ್ಲ ಗಾಲ್ಸಾದ್ ತೂಲೆ, ಎನ್ನ ಆರೆಂಜ್ ಜ್ಯೂಸ್ ರೆಡಿ ಆತುಂಡು. ಇತ್ತೆ ಯಾನ್ ಪರಿಯರೆ ರೆಡಿ ಮಲ್ತೊಂದುಲ್ಲೆ. ಮಸ್ತ್ ಖುಷಿ ಆಪುಂಡು ಉಂದೆನ್ ತೂಯರೆ. ಆತೆ ಟೇಸ್ಟ್ಲ ಉಂಡು. ನಿಕುಲ್ಲ ಒರ ಟ್ರೈ ಮಲ್ಪುಲೆ. ನಿಕ್ಲೆಗ್ ಇಷ್ಟ ಆಂಡ ದಾದ ಮಲ್ಪೊಡು ಗೊತ್ತುಂಟುಲೆ. ನಿಕ್ಲ್ನ ಫ್ರೆಂಡ್ಸ್ಗ್, ರಿಲೇಟಿವ್ಸ್ಗ್ ಪೂರ ಉಂದೆನ್ ಶೇರ್ ಮಲ್ಪುಲೆ. ಅಕುಲ್ಲ ಟ್ರೈ ಮಲ್ಪಡ್, ಅಕ್ಲೆಗ್ಲ ಖುಷಿ ಆಪುಂಡು. ಯಾನ್ ಇತ್ತೆ ಜ್ಯೂಸ್ ಪರ್ರೆ ರೆಡಿ ಆತೆ. ಇತ್ತೆ ನಾಲ್ನೇತ ಟಿಪ್ ತೂಕ. ಉಂದು ಎನ್ನ ಮೀನ್ ಕಟ್ ಮಲ್ಪುನ ಕತ್ತೇರಿ. ಉಂದು ಬಡ್ಡಾಂಡ ಎಂಚ ಶಾರ್ಪ್ ಮಲ್ಪುನು ಉಂದು ನಿಕ್ಲೆಗ್ ತೂಪಾವೊಂದುಲ್ಲೆ. ಅವು ಕಟ್ ಮಲ್ತ್ ಮಲ್ತ್ ಬಡ್ಡ ಆಪುಂಡು. ತೂಲೆ ಮಾತೆರ್ನೆಲ ಇಲ್ಲಡ್ ಮಾತ್ರೆದ ಸ್ಟ್ರಿಪ್ ಉಪ್ಪುಂಡು. ಅವೆನ್ ಇಂಚ ಕಟ್ ಮಲ್ತೊಂದೇ ಉಪ್ಪುಲೆ. ಅಪಗ ಬೇಗ ಕತ್ತೇರಿ ಶಾರ್ಪ್ ಆಪುಂಡು. ಉಂದೆನ್ ಮಲ್ತೂಲೆ ನಿಕ್ಲೆಗ್ ಖುಷಿ ಆಪುಂಡು. ಇತ್ತೆ ಐನತ ಟಿಪ್ಪುನು ತೂಕ ಬಲೆ. ಮಾತೆರ್ನ ಇಲ್ಲಡ್ಲ ಸಾಮಾನ್ ಕನಪರ್ ಇಂಚಿಂದ ಪೇಪರ್ ಕವರ್ ಪೂರ ಉಪ್ಪುಂಡು. ವೇಸ್ಟ್ ಮಲ್ಪೆರೆ ಬೇಜಾರ್ ಆಪುಂಡು. ಪಂಡ ಒಂಜಿ ಪೇಪರ್ ಮಲ್ಪೊಡಾಂಡ ಏತ್ ಮರನ್ ಕಟ್ ಮಲ್ಪೊಡು, ವೇಸ್ಟ್ ಮಲ್ಪೊಡು. ಅಂಚಾದ್ ನೆಕ್ಕ್ಲ ಒಂಜಿ ಟಿಪ್ ಪನೊಂದುಲ್ಲೆ ಯಾನ್. ಮಾತೆರ್ನ ಇಲ್ಲಡ್ಲ ಇತ್ತೆ ಬೌಲ್ ಪೂರ ಕನಪರ್. ಅವೆನ್ ಪೂರ ಒಟ್ಟೊಟ್ಟಿಗೆ ದೀಂಡ ಅವು ಹಾಳಾಪುಂಡು. ಐಕ್ ಅತ್ರ ಐತ ನಡುಟೆ ಈ ಪೇಪರ್ನ್ ಕಟ್ ಮಲ್ತ್ ದೀಲೆ. ನಿಕಲ್ನ ಬೌಲ್ಲ ಹಾಳಾಪುಜಿ, ಪೇಪರ್ಲ ಒಂಜಿ ಯೂಸ್ ಆಯಿಲೆಕ ಆಪುಂಡು. ಉಂದೆನ್ ಒರ ಟ್ರೈ ಮಲ್ತ್ ತೂಲೆ. ಇಜ್ಜಿಂಡ ಅವು ಒಂಜಿ ಗೆರೆ ಪೂರ ಬೂರುಂಡು ತೂಲೆ, ಅವು ಪೂರ ಬೂರುಜಿ, ಆರಾಮಡೆ ಸೇಫ್ ಆದ್ ಉಪ್ಪುಂಡು. ಉಂದು ಪೇಪರ್ ಬೊಡ್ಚಿ ಪಂಡ್ಂಡ ನಿಕುಲು ಕುಡೊಂಜಿ ಟಿಪ್ಲ ಯಾನ್ ಪನ್ಪೆ. ಕುಡೊಂಜಿ ಫೋಮ್ ಶೀಟ್ ಇಂದ್ ಬರ್ಪುಂಡು, ಅವೆನ್ಲ ಯೂಸ್ ಮಲ್ಪೊಲಿ. ನಿಕಲ್ನ ಬೌಲ್ ಸೇಫ್ ಆದ್ ಉಪ್ಪುಂಡು. ಬೌಲ್ ಮಾತ್ರ ಅತ್ತ್, ಪ್ಲೇಟ್ ನ್ಲ ನಿಕುಲು ಇಂಚೆನೆ ದೀವೊಲಿ. ಪಿಂಗಾಣಿದ ಪ್ಲೇಟ್ ಪೂರ ಉಪ್ಪುಂಡು ತೂಲೆ, ಅವೆನ್ಲ ಒಂಜಿ ಪ್ಲೇಟ್ ದೀದ್ ಐತ ಮಿತ್ತ್ ಪೇಪರ್ ದೀದ್ ಅಂಚಲ ದೀವೊಲಿ, ಫೋಮ್ಲ ಯೂಸ್ ಮಲ್ಪೊಲಿ. ಮಾತ ಟಿಪ್ಸ್ ನ್ ತೂಯೆರ್ ತೂಲೆ. ನಿಕ್ಲೆಗ್ ಎಂಚ ಆಂಡ್ ಕಮೆಂಟ್ ಬಾಕ್ಸ್ ಡ್ ಪಾಡ್ಲೆ. ಅಂಚೆನೆ ಲೈಕ್ ಮಲ್ಪೆರೆ ಮರಪೊಚಿ. ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲಾ ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸೊಲ್ಮೆಲು.